ಪೂರ ಇಂಚಲ್ಲರು ನಿಕ್ಲೆಗೆ ಎನ್ನ ನಮಸ್ಕಾರ. ಯಾನೇನಿ ಚಿಕನ್ ಉರುವಲ್ ಮಲ್ಪೊಡು ಪಂಡದು ಉಲ್ಲೆ ಐಕ್ ಬೋಡಪ್ಪನ ಸಾಮಾನು ಇತ್ತೆ 1 kg ದಾತು ಕೋರಿ ಗೊತ್ತುಂದೆ ಅವು ಮೆದು ಕೋರಿ ಎತ್ತು ಗಟ್ಟಿ ಕೋರಿ ಅಂಚ ಐಕ್ ಬೋಡಪ್ಪನ ಒಂದು ಮಸಾಲೆ ಪೂರ ಐಕ್ ಒಂಜಿ ಕೊತ್ತಂಬರಿ ಸೊಪ್ಪು ಪುದೀನ ಒಂತೆ ಬೊಕ್ಕ ಕಾಯಿ ಮುಂಚಿ ಒಂಜಿ 4 ಪಾಡ್ದೆ ಐತ ಪೇಸ್ಟ್ ಮಂತದ್ದು ದುಂಬೆ ದೀತೆ ಬೊಕ್ಕೊಂತೆ ಬೆಳ್ಳುಳ್ಳಿ ಶುಂಠಿ ಒಂಜಿ ಅರ್ಧ ಕಂಡೆದಾತು ನೀರುಳ್ಳಿಲ ಪಾಡ್ದೆ ಅವಳ ಪೇಸ್ಟ್ ಐತ ಬೊಕ್ಕ ಅಂಚೆನೆ ಜೀರಿಗೆ ಒಂಜಿ ಚಮಚ ಬೊಕ್ಕ ಚಕ್ಕೆ ಲವಂಗ ಅವಳ ಅಂತೆ ಉಂಡು ಬೊಕ್ಕ ಒಂತೆ ತುಪ್ಪ ಉಂಡು ಐಕ್ ಬೋಡಪ್ಪನತ್ತು ಬೊಕ್ಕ ಮುಲ್ಪ ಒಂತೆ ಉಪ್ಪುದ ಪೊಡಿ ಉಂಡು ಬೊಕ್ಕ ಕಲ್ಲು ಉಪ್ಪುಲ ಉಂಡು ಬೊಕ್ಕ ಐಕ್ ಒಂಜಿ ಲಿಂಬೆಲ ಉಂಡು ಬೊಕ್ಕ ಒಂತೆ ಒಂಜಿ 15 ದಾತು ಕೆಂಪು ಉದ್ದದ ಮುಂಚಿ ಕುಮಟೆಲ ಉಂಡು ಅವು ಒಂದು ಮಂತದ ಫ್ರೈ ಮಂತದು ಕಡೆದು ದೀತೆನು ಬೊಕ್ಕ ಅಂಚೆನೆ ಒಂತೆ ಪುಳಿತ ನೀರ್ಲ ಉಂಡು ಬೊಕ್ಕ ಐಕ್ಕು ಒಂತೆ ಅರಸಿನ ಒಂಜರ ಚಮಚದಾತದು ತೊಂದೆ ಬೊಕ್ಕ ಐಕ್ಕು ಒಂಜಿ 15 ಎಸಲ್ದಾತು ಬೆಳ್ಳುಳ್ಳಿ ಕಟ್ಟು ಮಂತ ದೀತೆ ಬೊಕ್ಕ ಒಂತೆ ಐಕ್ಕು ಕೊಜಪ್ಪು ಒಂಜಿ ಚೂರು ಬೋಡಾಪುಂಡು ಬೊಕ್ಕ ಐಕ್ಕು ಫ್ರೈ ಮನ್ಪೆರೆ ಬಂದದ್ದು ಬೊಕ್ಕ ಲಾಸ್ಟ್ಗೆ ಪಾಡ್ಯರೆ ಐಕ್ಕು ಒಂತೆ ಬೇಸೊಪ್ಪು ಉಂಡು ಬೊಕ್ಕ ಒಂಜಿ 50 ಗ್ರಾಮ್ಸ್ ದಾತು ಒಂದು ಗೋಡಂಬಿ ಉಂಡು ಬೊಕ್ಕ ಒಂಜಿ 10-16 ದಾತು ಮುಂಚು ಉಂಡು ಕುಮಟೆ ಮುಂಚಿ ಕೆಂಪುದ ಬೊಕ್ಕ ಅಂಚೆನೆ ಒಂಜಿ ಕಂಡೆದಾತು ನೀರುಳ್ಳಿಲ ದೀತೆ ಬೊಕ್ಕ ಒಂದು ದಾಯಿ ಪಂಡ ಮಾತೆಲ್ಲ ಮೆದು ಕೋರಿ ಮನ್ಪೆರು ಮೆದು ಕೋರಿ ಹಿಡ್ದಲ ಯಾನು ಗಟ್ಟಿ ಕೋರಿದ ಎಡ್ಡೆ ಹಾಪುಂಡು ಉರುವಲ್ ಮಂತ್ ದೇವರ ಅಂಚನ ಮಸ್ತ್ ಎಡ್ಡೆ ಟೇಸ್ಟ್ ಬರ್ಪುಂಡು ಐಕ್ ಬೋಡದು ಯಾನು ಇಂಚ ಮಂತೊಂದು ಉಲ್ಲೆ ತೂಲೆ ಬೊಕ್ಕ ಇಂಚ ಮನ್ಪುನೆಂದು ಫಸ್ಟ್ ತೂಲೆ ಮಂಜಲ್ದ ಪೊಡಿ ಪಾಡ್ಯಾನು ಮಂಜಲ್ದ ಪೊಡಿ ಪಾಡ್ದು ಐಕಂತೆ ಪುದೀನ ಕೊತ್ತಂಬರಿ ಸೊಪ್ಪುದ ಪೇಸ್ಟ್ಲ ಪಾಡ್ವೆ ಕಾಯಿ ಮುಂಚಿ ಪೂರ ಪಾಡ್ನ ಬೊಕ್ಕ ದಾಲ ಪಾಡ್ಯರಿಜ್ಜಿ ಅಂಚೆನೆ ಕಡಿಲೆನು ನೀರು ಹಾಪುಂಡವು ಬೊಕ್ಕ ಒಂಚೂರು ಬೆಳ್ಳುಳ್ಳಿ ನೇತ ಶುಂಠಿದ ಪೇಸ್ಟ್ಲ ಪಾಡ್ವೆ ಐಕ್ ಬೊಕ್ಕ ಚಕ್ಕೆ ಲವಂಗ ಪೊಡಿ ಮಂತನ ಇಲ್ನ ಪಾಡ್ವೆ ಒಂಚೂರು ಜೀರಿಗೆಲ ಉಂಡು ನೆಟ್ಟು ಬೊಕ್ಕ ಇಕ್ಕಿತ್ತೆ ಲಿಂಬೆ ಪಾಡ್ವೆ ಒಂಜಿ ಲಿಂಬೆ ಪಾಡ್ವೆ ಯಾವ ಒಂಜಿ ಲಿಂಬೆ ಬೊಕ್ಕ ಪುಳಿತ ನೀರ್ಲ ಪಾಡ್ವತ್ತೆ ಐಕ್ ಒಂಜಿ ಲಿಂಬೆ ಏತಲ ಯಾವುದು ಇತ್ತೆ ತೂಲೆ ಪೊಡಿ ಉಪ್ಪುಲ ಪಾಡುವ ಐಕ್ಕೆ ಇತ್ತೆ ಪೊಡಿ ಉಪ್ಪು ಏತು ಬೋಡು ನಂಕ ಆತು ಪಾಂಡವು ಮಸ್ತ್ ಒರೋಣಿ ಪಾಡ್ನ ಬೊಚ್ಚಿ ಇತ್ತೆ ಐಕ್ಕೆ ಯಾನೊಂಚೂರು ಮೊಸರ್ಲ ಪಾಡೊಂದುಲ್ಲೆ ಒಂಜಿ 2 ಚಮಚದಾತು ಯಾವು ಇತ್ತೆ ಈ ಮಾಸೊಲ್ನ ಐಕ್ ಪಾಡ್ದು ಮಾಸನೆಂದು ಚೋಲಿ ಪೂರ ದಾಲ ಇಜ್ಜಿನಿಟ್ಟು ಒಂದು 10 ನಿಮಿಷದಾತ ದೀಂಡ ಯಾವು ಅಂಚೆನೆ ಮಂತದ್ದು ಸೊ ಪೊರ್ಲು ಮಿಕ್ಸ್ ಆಂಡು ತೂಲೆ ನನತ್ತೆ ಒಂಜಿ 10 ನಿಮಿಷದಾತ ದೀಕ ಇತ್ತೆ ಒಂಜಿ 2 ಚಮಚದಾತ ತುಪ್ಪ ಪಾಡ್ವೆ ಫ್ರೈ ಮನ್ಪೆರೆ ಪೂರ ಐನು ಇತ್ತೆ ಫಸ್ಟ್ಗೆ ಅದು ಯಾನು ಈ ಬೇಸೊಪ್ಪುನು ಪಾಡ್ವೆ ಫಸ್ಟ್ದು ಫ್ರೈ ಮನ್ಪು ಈ ಮುಂಚಿಲ ಪಾಡ್ವೆ ಯಾನು ಮಸ್ತ್ ಮಲ್ಲ ಮಲ್ಲ ಮುಂಚಿದ ತೊಂಜಿ ಎಲ್ಲೆಲ್ಲೆ ಮುಂಚಿದ ತೊಂದೆ ಬೊಕ್ಕ ಕೆಲವೇ ತಿನ್ಪುತ್ತೇರೇನು ಪಕ್ಕಡೆ ದಕ್ಕೋರತ್ತೆ ಏಕ ಬಾಡದು ಎಲ್ಲೆಲ್ಲಿ ಮುಂಚಿ ಯಾವ ಕಂಡದು ಎಲ್ಲಿ ನಿಂದು 10-16 ದಾತು ಮುಂಚೆ ಉಂಟು ನೆಟ್ಟು ಸೊ ಕೊಂತೆ ಕಾಯಿ ಉಂಡು ತೈ ಗೋಡಂಬಿಲ್ಲ ಪಾಡಬೇಕು ಒಂದೇ ಲಕ್ಕ ಕಾಯದು ಪೂರ ಬೊಕ್ಕ ನೀರುಳ್ಳಿನ ಐಕ್ಕೆ ಪಾಡ್ವೆ ಒಂಚೂರು ಉಪ್ಪುದ ಪೊಡಿ ಪಾಡ್ಬೇಕು
ಈರುಳ್ಳಿ ಬೇಗ ಕಾಯಿದು ಮುಂಜೇಲಕ ಫ್ರೈ ಆಡು ಫ್ರೈ ಆಯ್ನ ಯಾವು ನನ್ನ ಬಕ್ಕೊಂತ ಬೆಯ್ಯರುಂಡತೆ ಐಕ್ ಬೋಡದು ಇದು ಫ್ರೈ ಆಯ್ನ ಬೇಸನ ಯಾವು ತುಲೆ ಒಂಜಿ 4-5 ಚಮಚದಾತು ತುಪ್ಪ ನನ್ನಲ ಪಾಡ್ಬೇಕು ಮಾಸ ಬೆಯ್ಯೊಡತೆ ಐಕ್ ಬೋಡದು ಅಂತ ತುಪ್ಪ ಜಾಸ್ತಿ ಪಾಡ್ಯ ಈ ಕಡೆತ್ತಿನ ಮಸಾಲೆ ಎಲ್ಲ ಪಾಡುವೆ ಕಾಲಿಂದ ಮುಂಚೆ ಪದಾರ್ಥ ಹಾಕಿಬಿಟ್ಟು ಫ್ರೈ ಮಾಡ್ತಿದ್ದು ಮಸಾಲೆ ಪಾಡುವೆ ಗೊತ್ತೆ ಪೊತ್ತು ಜಾಸ್ತಿ ಬೇಯೋಡು ಹಾಕೊಂಡು ಕೋರಿ ಇತ್ತಾಯ್ಕ ಮಿಕ್ಸ್ರ ಮಂತ್ರ ಮಾಸಲ್ನ ಪೂರ ಪಾಡೊಂದುಲ್ಲ ಇಕ್ಕ ತುಲೆ ಯಾರು ಮಾತ್ರ ರೆಡ್ ಬಗೆಲ್ಲ ಮಿಕ್ಸ್ರ ಮಂತದ ಪಾಡ್ದೆ ಒಂದು ಕಾಯಿ ಮುಂಚಿಲ ಉಂಡು ಬೊಕ ಪರಂದು ಕುಮಟೆ ಮುಂಚಿಲ ನುಂಗೆಲು ಆ ಮುಂಚಿಲ ಪಾಡ್ದು ಮಂತೊಂದಿಲ್ಲ ರೆಡ್ ಮುಂಚಿಲ ಮಿಕ್ಸ್ರ ಮಂತದು ಉಪ್ಪು ಬೋಡಂಡ ಬಕ್ಕ ಬೋಂಡ ಪಾಡ್ನಾಂಡು ಬೋಡಂಡ ಅಂತ ನೀರು ಬೋಡ ಒಂಚೂರು ಚೂರು ಯಾವು ಮೆದುಕೋರಿಯಂಡ ಅವೇ ನೀರು ಬಿಡ್ಕೊಳತ್ತೆ ಇನ್ನೊಂತೆ ಬೆಯ್ಯೊಡತ್ತೆ ಐಕ್ ಬೋಡದು ಒಂಜಿ ಚೂರ್ಯಾನು ನೀರು ಮೈಪ್ಪನಿಕ್ ಚೂರು ನೀರ್ಲ ಮೈಪ್ ಕಡೆಯಿನ ಮಸಾಲೆದ ತುಲೆ ಇತ್ತೆ ತೋಲೆ ಪುಳಿತ ನೀರ್ಲ ಕೊಂಚೂರು ಮೈತ್ವೆ ಪುಳಿತ ನೀರು ಮೈತದು ಈ ಕಟ್ ಮಂತಿನಂಚಿನ ಬೆಳ್ಳುಳ್ಳಿದ ಪಾಡಿ ಆಯ್ತು ಶೋಕಂತ ಬೇಯಾಡು ಇತ್ತೆ ತೂಲೆ ಪೂರ ಪೊರ್ಲು ಹಸೆ ಪೂರ ಆಜಿನ ಸೋಪು ಚಿಕನ್ ಉರುವಲ್ದ ಇಂದು ದಾಯ ಪಂಡ ಒಂತೆ ಗಟ್ಟಿ ಕೋರಿಯತ್ತೆ ಅಂಚದು ಮಸ್ತ್ ಪೊಟ್ಟು ಬೆಯ್ಯೋಡು ಹಾಕೊಂಡು ಇಂದು ಒಂತೆ ನಮ್ಮ ಒಂದು 10 ನಿಮಿಷದ ಹತ್ತು ಬಾಯಿ ಮುಚ್ಚಿದು ಬೊಕ್ಕನಿಕ್ಲು ದೆತ್ತದು ದೀಲೆ ಮಸ್ತ್ ಪೊಟ್ಟು ಬೆಯ್ಯೋಡತ್ತೆ ಐಕ್ ಬೋಡದ ಅಂಚೆನೆ ದೆತ್ತದು ಪೊರ್ಲು ಪಸೆ ಆಜಿನೆರ್ದು ಬೊಕ್ಕ ನಮ್ಮ ಇತ್ತೆ ಫ್ರೈ ಮಂತಿನ ನೇನು ನೀರುಳ್ಳಿ ಗೋಡಂಬಿ ಮಾತ ಪಾಡ್ದನಿತ್ತು ಬೇಸತ್ತು ಪೂರ ಅಂಡ ಇತ್ತೆ ಐಕಿತ್ತೆ ಪಾಡ್ದು ಇದು ಮಸ್ತ್ ಎಡ್ಡೆ ಹಾಕೊಂಡು ಗಟ್ಟಿ ಕೋರಿದ ನಿಕ್ಳುವರ ಮಂತದು ತೂಲೆ ಇಂಚ ಹಾಕೊಂಡು ಬಂದದು ಎದು ಕೋರಿದ್ರು ಒಂದು ಬಾಯಕ್ ಹಾಕೊಂಡು ಒಂಚೂರು ಪೊತ್ತು ಇಂಚನೆ ಚಿಕನ್ ಉರುವಲು ರೆಡಿ ಆಗ್ತದೆ ತೂಲೆ ಯಾನ್ ಮಂತಿನಂಚಿನ ಚಿಕನ್ ಉರುವಲು ನಿಕ್ಲಿಗೆ ಇಷ್ಟ ಅನ್ಪಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ